ಹಾಯ್ ಮತ್ತೆ ರಿಗ್ಲಾ ಹಾಯ್ ಪಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ದಲ್ಡ ಸಬ್ಸ್ಕ್ರೈಬ್ ಲ ಮಲ್ಪೆ ಅಂಚೆ ಲೈಕ್ ಲ ಮಲ್ಪೆ ಕಾಮೆಂಟ್ ಮಲ್ಪೆ ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತುತ್ತು ಸಪೋರ್ಟ್ ಲ ಮಲ್ಪೆ ಯಾನ್ ಇನಿ ಮಲ್ಪುನ ರೆಸಿಪಿ ದಾದ ಪಂಡ ಸೋಯಾ ಚಂಕ್ಸ್ ದ ಯಾನ್ ಸೇಜ್ವಾನ್ ಪಾಡ್ದು ಒಂಜಿ ಚಿಲ್ಲಿದ ಲೆಕ್ಕ ಮಲ್ತೊಂದುಲ್ಲೆ ಪಂಡ ನಿಕ್ಲೆಗ್ ಐಕೇನು ಪುದರ್ ಕೊರ್ರೆಂಡು ಅವು ಕೊರೊಲಿ ಯಾನ್ ಅವು ಪುದರ್ ಕೊರ್ದೆ ಅಂಚ ಸೋಯಾ ಚಂಕ್ಸ್ ಇಪ್ಪುಂಡು ಅತ್ತೆ ಕೆಲವರಿಗೆ ಇಷ್ಟ ಆಪುಜಿ ಪಂಡ ಐತ ಟೇಸ್ಟ್ ಒಂಥರ ಚೇಂಜ್ ಇಪ್ಪುಂಡು ಪಂದ್ ಕೆಲವರು ಇಷ್ಟ ಆಪುಜಿ ಪಂದ್ ಕೆಲವರು ತಿನ್ರೆಲ್ಲ ತಿನ್ಪುಜರ್ ಅಂಚ ಇಂಚ ಅವರ ಟ್ರೈ ಮಲ್ತುಲೆ ಸೋಯಾ ಚಂಕ್ಸ್ಗ್ ನಿಕ್ಲು ಸೇಜ್ವಾನ್ದ ಚಟ್ನಿ ಬರ್ಪುಂಡು ಸೇಜ್ವಾನ್ ಸಾಸ್ ಅವೆನ್ ಪಾಡ್ದು ಒಂದೆನ್ ಟ್ರೈ ಮಲ್ತುದು ತೂಲೆ ಎನ್ನ ಒಂದು ಹೋಮ್ ಮೇಡ್ ರೆಸಿಪಿ ಅನ್ನು ಸೇಜ್ವಾನ್ ಎಂಚ ಮಲ್ಪುನ್ ಪಂದ್ಲ ರೆಸಿಪಿ ಅನ್ನು ಪಾಡ್ದಿತ್ತೆ ತುತ್ತು ಜರಂಡ ಅವೆನ್ಲ ತೂಲೆ ಬೊಕ್ಕ ರೆಸಿಪಿ ಎಂಚಾನ್ ಪಂದ್ ಬೊಕ್ಕ ಕಮೆಂಟ್ ಲ ಮಲ್ತು ಪನ್ಲೆ ಇತ್ತೆ ಎಂಚ ಮಲ್ಪುನು ಪಂದ್ ಫಸ್ಟ್ ತೂಕನಮ ಸೋಯಾ ಚಂಕ್ಸ್ ಉಂಡತೆ ಮಲ್ಲ ಸೈಜ್ದಲ ಕಿನ್ಯ ಸೈಜ್ದಲ ರಡ್ಡೆರ್ನ ಒಂಜಿ ಅರ್ಧ ಗಂಟೆ ನೀರಿಡು ನೆನೆತದು ಆ ಬೊದುಲಿ ಬೊಕ್ಕ ಯಾನ್ ಗೆತ್ತದು ದೀತಿನಿ ನೀರು ಗೆತ್ತದು ಐಕ್ ಒಂಜಿ ಚಮಚದತ್ತು ಮಂಜಲ್ದ ಪೊಡಿ ಖಾರದ ಪೊಡಿ ತಿನ್ನದು ಮುಂಚಿದ ಪೊಡಿ ಒಂದೊಂಚೂರು ಖಾರದ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಸೋಯಾ ಚಂಕ್ಸ್ ಖಾರ ಒಯ್ತು ನೋಡು ಅಂಚೆನೆ ರುಚಿಗೆ ಪೋಡ ಏನದು ಉಪ್ಪು ಬೊಕೊಂಜಿ ಅರ್ಧ ಸ್ಪೂನ್ ದಾತು ವಿನೆಗರ್ ಪಾಡೊಂದುಲ್ಲೆ ಅನ್ನೆಕ್ ಒಂದು ಪೂರ ಪಾಡ್ದು ವಿನೆಗರ್ದ ಬದಲಿಗೆ ಲಿಂಬೆ ರಸ ದಹಿ ಏನೆಲ್ಲ ಪಾಡೋಲಿ ಚೂರು ಅರ್ಧ ಗಂಟೆ ಮ್ಯಾರಿನೇಟ್ ಮಲ್ತಿವುಡು ಅದ ಸೋಯಾ ಚಂಕ್ಸ್ ಪೂರ ಒಂದು ಖಾರ ಉಪ್ಪು ಹೋಯ್ತು ನೋಡತ್ತೆ ಟೇಸ್ಟ್ ಲಾಗಿ ಬರ್ಪುಂಡು ಅರ್ಧ ಗಂಟೆ ಒಂದೇನು ಬಾಯಿ ಮುಚ್ಚಿದು ದೀಪಯಾನ ನೆಕ್ ಬೊಕ್ಕ ಶಿಮ್ಲಾ ಮಿಂಚಿ ಕ್ಯಾರೆಟ್ ಟೊಮೆಟೊ ನೀರುಳ್ಳಿ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಒಂದೇನು ಪೂರನ್ನು ಕಟ್ ಮಲ್ತಿದ್ದಿದೆ ಅರ್ಧ ಗಂಟೆ ಬೊಕ್ಕ ಮ್ಯಾರಿನೇಟ್ ಆತಿನ ಸೋಯಾ ಚಂಕ್ಸ್ ತುಲೆ ಎಡ್ಡೆಡು ಮಸಾಲ ಒಯ್ತೊಂದುಂಡು ಒಂಜಿ ಬಾಣಲೆಗ್ ಒಂಜಿ ಮೂಜೆಡ್ದು 4 ಸ್ಪೂನ್ ದಾತಿ ಎಣ್ಣೆ ಪಾಡೊಂದೆ ನಿಕ್ಕುಲು ಡೀಪ್ ಫ್ರೈ ಮಲ್ಪುಂಡ ಕಾರ್ನ್ಫ್ಲವರ್ ಪಾಡ್ದು ಮ್ಯಾರಿನೇಟ್ ಮಲ್ತಿದ್ದು ಡೀಪ್ ಫ್ರೈ ಎಲ್ಲ ಮಲ್ಪೊಲಿ ಏನು ಇಂಚ ಫ್ರೈ ಮಲ್ಪೆ ನಿಕ್ಕಲಿಗೆ ಹೂವು ಇಷ್ಟ ಅಂಚ ಫ್ರೈ ಮಲ್ಪೊಲಿ ಚಿಲ್ಲಿ ಮಲ್ಪುನಂಡ ಜಾಸ್ತಿ ಅದು ನಮ್ಮ ಡೀಪ್ ಫ್ರೈ ಮಲ್ಪುವ ಸದ ನಾನು ಇಂಚನೆ ಫ್ರೈ ಮಲ್ಪೆ ಒಂದೇನು 5 ಆಜಿ ನಿಮಿಷದ ಒಂದೇನು ಒಂದು ಮೀಡಿಯಮ್ ಸ್ಲೋ ಫ್ಲೇಮಡು ಫ್ರೈ ಮಲ್ಪೊಡು ಲಾಯ್ಕ್ ಅದು ಫ್ರೈ ಆದಿಪ್ಪುಂಡು ಇಂಚ ಫ್ರೈ ಮಲ್ತಿನ ಸಾಫ್ಟ್ ಆದಿಪ್ಪುಂಡು ಟೇಸ್ಟ್ ಬಾರಿ ಶೋಕ್ ಬರ್ಪುಂಡು ನಮ್ಮ ಉಪ್ಪು ಖಾರ ಸುರುಟೆ ಪಾಡ್ದಿಪ್ಪುವತ್ತೆ ಅಂಚದು ಏನು ಪಂಡತೆ ನಿಕ್ಕಲೆ ಖಾರದ ಮುಂಚಿದ ಪೊಡಿಯೇ ಪಾಡ್ದೆ ಅಂಚದು ಮುಂಚಿ ಲಾಯ್ಕ್ ಒಯ್ತೊಂದಿಪ್ಪುಂಡು ಮುಂಚಿ ಒಯ್ತೊನ್ನದು ಖಾರ ಒಯ್ತೊಂದಿಪ್ಪುಂಡು ನಿಕ್ಲೆ ತೂವನ ಗೊತ್ತಾದಿಪ್ಪು ಇದು ಒಂದು ಫ್ರೈ ಆತುಂಡು ದೆನ್ ಸೈಡ್ ಗೆತ್ತಿಪೇನ ಇದು ಒಂಚಿ ತೋಬ್ದಿತ್ತೆ ಈಗ ಒಂದು ಎಣ್ಣೆ ಪಾಡೊಂದೇನು ಆ ಎಣ್ಣೆ ಬೆಚ್ಚಾವನಗೊಂಡತೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡುವೆ ಅನ್ನಿಗೆ ಶುಂಠಿ ಬೆಳ್ಳುಳ್ಳಿ ಒಂದೇ ಕೆಂಪ ಒಂದು ಬನ್ನಾಗ ಕಟ್ ಮಲ್ತಿದ್ದೀನಿ ನಾನು ನೀರುಳ್ಳಿ ಉಂಡತೆ ಅವೇನು ಪಾಡುವೆ ಒಂದೇ ಕೆಂಪ ಒಂದು ಬತ್ತುಂಡತೆ ಮತ್ತೆ ನೀರುಳ್ಳಿ ಪಾಡ್ಗ ಒಂದು ಸಿಂಪಲ್ ರೆಸಿಪಿ ಪಂಡ ಚಿಲ್ಲಿದಂಚ ಅಂತೆ ಸಾಸಿಸ್ದೆಲ್ಲ ಜಾಸ್ತಿ ಬೋರ್ಡ್ ಬಂದಿಜ್ಜೆ ಸಿಂಪಲ್ ಅದು ಇಲ್ಲ ಇತ್ತಿನ ವಸ್ತುಡೆ ಮಲ್ಪುನಂಚಿತ್ತಿನ ರೆಸಿಪಿ ಒಂದು ಟೇಸ್ಟ್ ಮಸ್ತ್ ಶೋಕ್ ಹಾಕೊಂಡು ಒಂಚೂರು ಸೋಯಾ ಚಂಕ್ಸ್ನ ನಮ್ಮ ಎಣ್ಣೆಡ್ ಫ್ರೈ ಮಲ್ತಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಇದಾದ ಗೊತ್ತುಜಿ ಬಾರಿ ಪಾತಿನ ಇಂಕ ವಯಸ್ಸರು ಕೊರ್ನಾಗ ಕಟ್ ಒಂದುಂಡು ಇತ್ತೆ ತುಲೆ ನೀರುಳ್ಳಿ ಒಂತೆ ಬಾಡಿನೆಡ್ ಬೊಕ್ಕೆಯನ್ನು ಕ್ಯಾರೆಟ್ ಪಾಡುವೆ ಕ್ಯಾರೆಟ್ ಬೊಡ್ಚಿಂದ ಅಂಡ ನಿಕ್ಕಲು ಪಾಡಂದೆ ಕುಲ್ಲೊಲಿ ಇಂಕ ಉಲ್ಲ ವೆಜಿಟೇಬಲ್ ಇಷ್ಟ ಇಜ್ಜಿ ಪಂದಿಜ್ಜಿ ಅಂಚ ಇಂಕ ಕಂಚಲೆಲ್ಲ ಭಾರಿ ಇಷ್ಟನೇ ಅಂಚದೇನು ಉಲ್ಲ ವೆಜಿಟೇಬಲ್ ತಿನ್ಪೆ ಅಂಚದೇನು ಕ್ಯಾರೆಟ್ ಪಾಡೊಂಡೆ ನಿಕ್ಕಲು ಇಷ್ಟ ಇಜ್ಜಿಂದ ಅಂಡ ಸ್ಕಿಪ್ ಮಲ್ಪೊಲಿ ಪಾಡಂದೆಲ್ಲ ಕುಲ್ಲೊಲಿ ಇತ್ತೆ ಕ್ಯಾರೆಟ್ ಒಂತೆ ಬಾಡೊಂದು ಬರ್ಪುಂಡತೆ ಅದಗನೆಕ್ಕೆ ಅನ್ ಟೊಮೆಟೊ ಪಾಡೊಂದುಲ್ಲೆ ಟೊಮೆಟೊದ ಬದಲು ಟೊಮೆಟೊ ಕೆಚಪ್ಲ ಪಾಡೋಲಿ ಅನ್ ಟೊಮೆಟೊ ಪಾಡೊಂದುಲ್ಲೆ ಏನು ಪಂಡತೆ ನಿಕ್ಕಲೆ ಸಿಂಪಲ್ ಆದ ಮಲ್ಪುವೆ ಬಂದು ಅಂದ್ರೆ ಟೇಸ್ಟ್ ಮಸ್ತ್ ಶೋಕ್ ಹಾಪುಂಡು ಇತ್ತೆ ಉಪ್ಪು ಪಾಡೊಂದುಲ್ಲೆ ಏನು ಸೋಯಾ ಚಂಕ್ಸಿಗೆ ಉಪ್ಪು ಪಾಡ್ದೆ ಐಕೆ ಎದ್ದು ಬೋಡು
ಒಂದು ತರಕಾರಿಗೆ ಉಪ್ಪು ಕೊಡುತ್ತೆ ಅದಕ್ಕೋಸ್ಕರ ಒಂಚೂರೇ ಉಪ್ಪು ಪಾಡೋಣ ನೆಕ್ಕೆ ಎತ್ಬೋದು ಆತು ಉಪ್ಪು ಒಂದು ಎಡ್ಡೆಡು ಬಾಡೊಂದು ಬತ್ತುಂಡು ಒಂಜಿ ಅರ್ಧದತ್ತು ಬೆಯ್ಯಂ ಬತ್ತುಂಡು ಇತ್ತೆ ಫ್ರೈ ಮಲ್ತೀತಿನ ಸೋಯಾ ಚಂಕ್ಸ್ ನಿಕ್ ಪಾಡುವೆನು ಪಾಡ್ದಿತ್ತೆ ಮಿಕ್ಸ್ ಮಲ್ಪುಗ ಸೋಯಾ ಚಂಕ್ಸ್ ಸರಿಯಾದ ಮಸಾಲ ಹೋಯ್ತು ಒಂದು ಜಿಡ ಆಯ್ತಾ ಟೇಸ್ಟ್ ಎರೆಗ್ಲ ಇಷ್ಟ ಆಪುಜಿ ಅಂಡ್ ಇಂಚ ಪೂರ ಟ್ರೈ ಮಲ್ತು ತುಯ್ಯರಂದಾಂಡ ಎಡ್ಡೆ ಆಪುಂಡು ಬಾಯ್ಕ್ಲ ರುಚಿ ಆಪುಂಡು ಅಂದಿಗೆ ನಾವಿಲ್ಲ ಪನ್ಪಿಂತುಲೆ ಇದೊಂಚೂರು ನೀರು ಪಾಡುವೆನು ನೀರು ಪಾಡ್ದು ಒಂಚೂರು 2 ನಿಮಿಷ ಒಂಚೂರು ಬೇಯ್ಯಾಡುಂದು ರೆಡ್ಡು ನಿಮಿಷ ಹಿಡ್ದು ಬಕ್ಕ ಒಂಚೂರು ನೆಕ್ಕೊಂಡತಿ ಸೋಯಾ ಸಾಸ್ ಪಾಡೊಂದುಲ್ಲೆ ಏನು ರೆಡ್ ಚಿಲ್ಲಿ ಆಡ್ ಗ್ರೀನ್ ಚಿಲ್ಲಿ ಸಾಸ್ ಆಡ್ ಪಾಡೊಂದಿಜ್ಜಿ ಟೊಮೆಟೊ ಕೆಚಪ್ದೆಲ್ಲ ಪಾಡುಜಿ ಚೂರು ಸೋಯಾ ಸಾಸ್ ಪಾಡೋಡು ಟೇಸ್ಟ್ ಬೋಡದೆ ನಮ್ಮ ಕೈಗೋಸ್ಕರ ಇತ್ತೇನು ಶಿಮ್ಲಾ ಮಿರ್ಚಿ ಕಟ್ ಮಲ್ತಿತ್ತೈತಿ ಕ್ಯಾಪ್ಸಿಕಮ್ಮು ಅವೇನು ಪಾಡೊಂದುಲ್ಲೆ ಲಾಸ್ಟ್ಗೆ ಏನು ಪಾಡಿ ಅದಾಯ ಪಂಡವು ಬೇಗನೆ ಪಾಡ್ದಿನ ಪೂರ ಬೇಯ್ತದ ಹೋಗ್ಕೊಂಡು ಲಾಸ್ಟ್ ಪಾಂಡ ಒಂಥರ ಕ್ರಂಚ್ ಅದು ತಿನ್ರಕ್ಕೆ ಶೋಕ ಹಾಕೊಂಡು ಅದೋಟು ಬಾಡ್ದಿಪ್ಪುಂಡವು ಸರಿ ಮಿಕ್ಸ್ ಮಾಡ್ಕೋರ ಸಿಂಪಲ್ ರೆಸಿಪಿ ಇದಲ್ಲ ಜಾಸ್ತಿ ಬಗೆ ಬೋರ್ಡ್ ಬಂದಿಚ್ಚಿ ಇತ್ತೇನು ಸೇಜ್ವಾನ್ ಚಟ್ನಿ ಪಾಡೊಂದುಲ್ಲೆ ಒಂದು ಮಸ್ತ್ ಖಾರ ಇಪ್ಪುಂಡತೆ ನಿಕುಲು ಎಂಚ ಖಾರ ತಿನ್ಪರೈತೆ ಮಿತ್ ಪಾಡೋನುಲ್ಲೆ ನಿಕ್ಲು ಖಾರ ಬೋಡೊಂದಾಂಡ ಕೂಡ 1 ಸ್ಪೂನ್ ಪಾಡೋನುಲ್ಲಿ ನಾನು ಆತ್ ಖಾರ ತಿಂದ್ರೆ ಪೊಡಿಗೆ ಹಾಕ್ಕೊಂಡು ಅಂಚ ಅದೋಟು ಖಾರ ಪಾಡ್ದೇನು ಪಂಡದೇನು ಹೋಮ್ ಮೇಡ್ ರೆಸಿಪಿ ಬೋಡುಂದಾಂಡ ಸೇಜ್ವಾನ್ ಚಟ್ನಿದ ಏನು ರೆಸಿಪಿ ಪಾಡ್ದಿನ ಉಂಟು ಚೆಕ್ ಮಲ್ಪಲೆ ಸೇಜ್ವಾನ್ ಚಟ್ನಿ ಪಾಡಿ ಬೋಕನೈತೆ ಕಮ್ಮೆನೆಲ್ಲ ಬಾರಿ ಶೋಕ್ ಬರ್ಪುಂಡು ಬಾಯ್ಡ್ ನೀರು ಬರ್ಪಿಲ್ಲಕ್ಕ ಹಾಪುಂಡು ಬಾರಿ ಎಡ್ಡೆ ಟೇಸ್ಟ್ದ ಒಂಜಿ ರೆಸಿಪಿ ಹಾಪುಂಡು ಒಂದು ರೆಡಿ ಆಂಡ್ ನಿಕ್ಕಲ್ಡ ಸ್ಪ್ರಿಂಗ್ ಆನಿಯನ್ ನೀರುಳ್ಳಿದ ಒಂದು ತಪ್ಪಿ ಇದ್ರಂಡು ಅವೆನ್ನ ಪಾಡಲಿ ಈಚೆ ಕೊತ್ತಂಬರಿ ಸೊಪ್ಪು ಪಾಡಲಿ ಇಂಡ ರಡ್ಲ ಇತ್ತಿಜೆ ಅಂಚದ ರಡ್ಡೆಲ್ಲ ಪಾಡ್ದಿಜೆ ಅನ್ನು ಜಟ್ಪಟ್ ಒಂಜಿ ರೆಸಿಪಿ ಎಲ್ಲ ಟ್ರೈ ಮಲ್ತೀನಿ ಬಣ್ಣ ಏನು ಮಲ್ತೀನಿ ದುಂಬುಲೆ ಏನು ಮಲ್ದೆ ಒಂದು ಅಂಚ ಅದಲವು ಇತ್ತಿಜಿಂದ ಅಂಟೆಲ್ಲ ಮಲ್ಲೆಚ್ಚಿ ಬಂದು ಅವೇನು ರಡ್ಡೆನ್ನ ಪಾಡ್ದಿಜೆ ನಿಕ್ಕುಲು ಪಾಡೋನ್ಲೆ ಇತ್ತೆ ಒಂದು ಗ್ಯಾಸ್ ಆಫ್ ಮಲ್ಪಗ ರೆಡಿ ಆತುಂಡು ಅಂಚನೆ ಒಂದೇನು ಪ್ಲೇಟಿಗೆ ಪಾಡ್ಗ ಬಾರಿ ಒಂಜಿ ಟೇಸ್ಟ್ ಆಯ್ನಚ್ಚಿನ ಸೋಯಾ ಚಂಕ್ಸ ಸೇಜ್ವಾನ್ ಚಟ್ನಿ ಪಾಡ್ದು ಚಿಲ್ಲಿ ರೆಡಿ ಆತುಂಡು ನಿಕ್ಕುಲ್ಲ ಒಂದಿನ ಟ್ರೈ ಮಲ್ಪಲೆ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ ಅಂಚನೆ ಶೇರ್ಲ ಮಲ್ಪಲೆ ಬೊಕ್ಕ ಕಮೆಂಟ್ಲ ಮಲ್ಪಲೆ ಪನೊಂದು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರಂದಂಡ ಸಬ್ಸ್ಕ್ರೈಬ್ಲ ಸಪೋರ್ಟ್ಲ ಮಲ್ಪಲೆ ಪನೊಂದು ಇನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.